ಕೆಲವು ಪಂಡಿತನಗ್ಲೆಗ್ ಪಂಡದ ಸುಖ ಇಜ್ಜಿ. ನಮಸ್ಕಾರ ದನಿಕುಲ್ನಗ್ಲೆಗ್. ಎಂಕ್ಲೆಗ್ ಇನಿ ಬೇಲೆ ಇತ್ತಿನ ಓಲು ಪಂಡ ಅಲ್ಲೇ ಕೊಡ್ನೀರ್ದ ಕೈತಲ್ ಕೇದಗೆದಡಿ ಪನ್ಪುನ ಪ್ಲೇಸ್. ಅಂಚ ಸೈಟ್ ಎತ್ತದು ಯಾನ್ ಎಂ ಸ್ಯಾಂಡ್ ಪೂರ ದಿಂಜಾದ್ ಕೊರಿಯೆ. ಅಂಚ ಯಾನ್ ದಿಂಜಾದ್ ಕೊರ್ಲೆಕಾನೆ ವಚನನ್ನೇ ಕೊಂಡೋದೈನ್ ಪೂರ ರಾಶಿ ಪಾಡ್ದು ಐರ್ದ್ ಬೊಕ್ಕ ಸಿಮೆಂಟ್ ಪೂರ ಪಾಡ್ದು ಆರು ಮಿಕ್ಸಿಂಗ್ ಮಂತೊಂದಿತ್ತೆರ್. ಅಂಚ ಆರು ಮಿಕ್ಸಿಂಗ್ ಮಂತೊಂದಿಪ್ಪುನಗ ಯಾನ್ ಒಂತೆ ಕಟ್ಟೆದ ಪಾದುಕದ ಮಿತ್ತ್ ಜಗದಿ ಕಟ್ಟಿಯರ್ ಇತ್ತಂಡು. ಅಂಚ ಜಗದಿ ದಾಡೆಗ್ ಒಂಜಿ ಮಾರ್ಕಿಂಗ್ ಕೋಲು ಬೋಡಿತ್ತಂಡು. ಅಂಚ ಅಲತೆ ಕೋಲುಡು ಒಂಜಿ ಪೈಪುನು ಮಾರ್ಕಿಂಗ್ ಮಂತದು ಐಕ್ ಸರಿಯಾದ್ ಒಂಜಿ 80 ಅಂಗುಲಗ್ ಒಂಜಿ ಪೈಪುನು ಕಟ್ ಮಂತದು ಐನ್ ರೆಡಿ ಮಂತೊಂದಿತ್ತೆ. ಆತ್ ಪೊರ್ತಾನಗ ವಚನನ್ನೇ ಸಿಮೆಂಟ್ ಪೂರ ಕಲತ್ತದು ರೆಡಿ ಮಂತ್ ಕೊರಿಯೆರ್. ಬರ್ಸಲ ಇತ್ತಂಡು, ಚೂರು ಬಂಗಾಲ ಒಂದಿತ್ತಂಡು, ಕೆಸರ್ಲ ಬಾರಿ ಬಂಗ ಒಂದಿತ್ತಂಡು. ಅಲ್ಲ ಬೇಲೆ ಮನ್ಪ್ಯಾರ ಸಿಮೆಂಟ್ ಪೂರ ಪಾರ್ದು ಪಾದುಕದ ಮಿತ್ತಿಗ್ ಒಂಜಿ ಜಗದಿ ಬರಿಯರ. ಜಗದಿ 80 ಅಂಗುಲಗ್ ಬರಿಯರ ಇತ್ತನ. ಅಂಚ ಐಕ್ ಕೋಲು ಮಾರ್ಕಿಂಗ್ ಪೂರ ಮಂತದು ಮೂಲೆ ಕಲ್ಲು ದೀಡಿಯ. ಅಂಚನೆ ಮೂಲು ರಡ್ಡ್ ದೈವಗ್ ಕಟ್ಟೆ ಇತ್ತಂಡು. ಒಂಜಿ ಭೈರವ ಬೊಕ್ಕ ಒಂಜಿ ಗುಳಿಗ ದೈವದ ಕಟ್ಟೆ ಇತ್ತನ. ಭೈರವ ಕಟ್ಟೆರ್ದು ಜಗದಿ 2 ಅಂಗುಲ ಕಮ್ಮಿ. ಪಂಡ ಭೈರವ ಕಟ್ಟೆ 10 ಅಂಗುಲ ಇತ್ತಂಡ, ಗುಳಿಗ ದೈವದ ಕಟ್ಟೆ 80 ಅಂಗುಲ. ಅಂಚ ಕಟ್ಟೆ ಒಂತೆ ಎತ್ತರ ಕಮ್ಮಿ ಆಪುಂಡು ಭೈರವ ಕಟ್ಟೆರ್ದು. ಅಂಚನೆ ಅಗ್ಯಲಲ ಕಮ್ಮಿ, ಭೈರವ ಕಟ್ಟೆರ್ದು ಗುಳಿಗ ಕಟ್ಟೆ ಒಂತೆ ಎಲ್ಯೆ. ಅಂಚ ಇಡ್ದು ಬೊಕ್ಕ ಮೂಜಿ ಮೂಲೆ ದೀರ್ದಾನಗ ಪೊರ್ತುಲ ಆದಿತ್ತಂಡು. ವಾಟರ್ ಲೆವೆಲ್ ಮಾರ್ಕ ಪೂರ ದೆತ್ತದಾನಗ ಅಂಚನೆ ಬರ್ಸಲ ಎಡ್ಡೆ ಬರಂದಿತ್ತಂಡು. ಅಂಚ ಚಾ ಪರಿಯರ ಪೋಯ. ಇಲ್ಲಲ್ದಾಗಲೇ ಚಾ ತಿಂಡಿ ಕೊರ್ನೆರ್ದಾರ ಖುಷಿಲಾಂಡು. ಅಂಚ ಚಾ ಪೂರ ಪಾಡ್ದು ಐರ್ದು ಬೊಕ್ಕ ಟರ್ಪಾಲು ಪಾಡೊಂಡ. ಟರ್ಪಾಲು ಪೂರ ಪಾಡ್ದು ಬೇಲೆ ಶುರು ಅನ್ಪುನ ಪಂಡದು. ಟರ್ಪಾಲು ಪೂರ ಪಾಡ್ನೆರ್ದು ಬೊಕ್ಕ ಮೆಜರ್ಮೆಂಟ್ ಗ್ ಸರಿಯಾದ ಅಲತೆ ಕೋಲು ದೀರ್ದು ಟೇಪುಡು ಮಾರ್ಕಿಂಗ್ ಮಂತೊಂಡೆ. ಮೂಲುದಾಯ್ತ ಪಂಡಂಡ ಎಂಕ್ಲೆಗ್ ಪ್ಲಾನ್ ಡ್ ಅಂಗುಲ ಲೆಕ್ಕಡ್ ಕೊರ್ದಿತ್ತನೆರ್ದಾರ. ಜಾಸ್ತಿ ಆದ್ ಅಂಗುಲ ಲೆಕ್ಕನೆ ಕೊರ್ಪುನ. ಕೆಲವೇರು ಇಂಚು ಲೆಕ್ಕಡ್ಲ ಇನ್ನು ಕೊರ್ದಿಪ್ಪೇರು. ಅವು ಅಂಗುಲ ಲೆಕ್ಕಡೆ ಜಾಸ್ತಿ ದಾಯ ಕೊರ್ಪುನ ಪಂಡ, ಇಂಚು ಲೆಕ್ಕಡ್ ಕೊರಂಡ ಕೆಲವರ ಟೇಪುಲು ಸೈಜ್ ಹೆಚ್ಚು ಕಮ್ಮಿ ಇಪ್ಪುಂಡು. ಐಕ್ ಅಂಗುಲ ಲೆಕ್ಕಡ್ ಕೊರಂಡ ಎಂಕ್ಲನೆ ಆ ಅಂಗುಲ ಲೆಕ್ಕಗ್ ಟೇಪುಡು ಮೆಜರ್ಮೆಂಟ್ ಮಂತೊಂದು ಐಕ್ ಬೋರ್ಡ್ ಲೆಕ್ಕ ಸರಿ ಬೇಲೆ ಮನ್ಪೆರ ಆಪುಂಡು. ಅಂಚ ಟೇಪುಗು ಅಲತೆ ಕೋಲುನು ದೀರ್ದು ಐತ ಅಂಗುಲ ಲೆಕ್ಕಗ್ ಪೂರ ಸರಿಯಾದ್ ಮಾರ್ಕ್ ಮಂತದು ಐರ್ದು ಬೊಕ್ಕ ಬಾಕಿತ್ತನ ಒಂಜಿ ಮೂಲೆಗ್ಲ ಕಲ್ಲು ದೀರ್ದು ಐನ್ ತೂಕ ಮಂತದು ಐರ್ದು ಬೊಕ್ಕ ವಚನನ್ನಡ ಟೇಪು ಪತ್ತಿರ ಪಂಡೆ. ಅಂಚಾರು ಟೇಪು ಪತ್ತು ಲೆಕ್ಕನೆ ಐಕ್ ಸರಿಯಾದ್ ಕಲ್ಲುನು ಸರಿ ಮಂತದು ಮೂಲೆ ಕಲ್ಲು ದೀಡ್ನೆರ್ದು ಬೊಕ್ಕ ಐರ್ದು ಬೊಕ್ಕ ಬಾಕಿತ್ತನಡೆಗ್ಲ ಕಲ್ಲು ದೀರ್ದು ಜಗದಿದ ಬೇಲೆ ಫಿನಿಶ್ ಆದ್ ಐರ್ದು ಬೊಕ್ಕ ಐಕಿಯಾನ್ ಸಿಮೆಂಟ್ ಪೂರ ಫಿಲ್ ಮಂತದು ಗ್ಯಾಪ್ ಫಿಲ್ ಮಂತ ಐನ್ ಫಿನಿಶ್ ಮಂತೊಂದು ಇಪ್ಪುನಗ ಈ ಪೆಡೆ ವಚನನ್ನೇ ಪೀಸ್ ಅಂಡ್ ಬತ್ತಿತ್ತುಂಡು ಸಾರಣೆಗ್. ಅಂಚ ಐನ್ ಪೂರ ಅನ್ಲೋಡ್ ಮಂತೊಂದು ಇತ್ತೇರು. ಅಂಚ ರಡ್ಡ್ ಕಟ್ಟೆದಲ ಜಗದಿದ ಬೇಲೆ ಅಂಡ್. ಐರ್ದು ಬೊಕ್ಕ ಈ ಮಲ್ಲ ಕಟ್ಟೆಗ್ ಗಲ ಕಟ್ಟುನ ಪಂಡದು ಯಾನ್ ಮೂಲೆ ಪೂರ ದೀಡ್ಯರ ರೆಡಿ ಮಂತೊಂಡೆ. ಅಂಚ ಮೂಲೆ ಪೂರ ದೀಡೊಂದು ಇಪ್ಪುನಗ ವಚನನ್ನೇ ಕಲ್ಲು ಪೂರ ಕೊಣದತ್ತದು ಕೊರೊಂದಿತ್ತೇರು. ಅಂಚ ಆರು ಕಲ್ಲು ಕೊಣದತ್ತದು ಕೊರ್ಲೆಕನೆ ಮೂಲೆ ಕಲ್ಲು ದೀಡಿಯ. ಮೂಲೆ ಕಲ್ಲು ದೀಡ್ದು ಐರ್ದು ಬೊಕ್ಕ ತೂಕ ಪೂರ ಮಂತದು ಅಲತೆ ಕೋಲುಡು ಅವು 5 ಅಂಗುಲ ಬರಿಯರ ಇತ್ತಂಡು ಎತ್ತರ. ಅಂಚನೆ ಐತಾರು 2 ಅಂಗುಲ ಬರಿಯರ ಇತ್ತಂಡು. ಅಂಚ ಐತಾರುನ್ಲ ಚಕ್ ಮಂತದು ಐರ್ದು ಬೊಕ್ಕ ವಾಟರ್ ಲೆವೆಲ್ ಕರೆಕ್ಟ್ ಉಂಡಾಂದು ಚಕ್ ಮಂತದು. ನಾರ್ಮಲ್ ಆದ್ ವಾಟರ್ ಲೆವೆಲ್ ತೂವೊಡ್ನಿಜ್ಜಿ. ಪಾದುಕ ಒಂಜಿ ವಾಟರ್ ಲೆವೆಲ್ ಕರೆಕ್ಟ್ ಇತ್ತಂಡ ಪೂರಲ ಕರೆಕ್ಟ್ ಇಪ್ಪುಂಡು. ಅಂಚ ಐನಿರ್ದು ಬೊಕ್ಕ ಕಲ್ಲು ಪೂರ ದೀರ್ದು ಮೂಲೆನ್ ಕರೆಕ್ಟ್ ಮಂತದಾತು. ಐರ್ದು ಬೊಕ್ಕ ಬಾಕಿದ ಕಲ್ಲುನ ದೀರ್ದು ಗಲತ್ತ ಸೈಡ್ ದ ಕಲ್ಲು ಪೂರ ಕಟ್ಟದಾನಗ ವನಸ್ಸುಗೆ ಪೊರ್ತಾಂಡು. ಅಂಚ ಸೀದ ವನಸ್ಸುಗೆ ಪೋಯ. ನನ ಕೆಲವಿಪ್ಪ ನಿಕಲೆ ನಾನ್ ವೆಜ್ ಪೂರ ತಿಂದದು ಕಟ್ಟೆ ಕಟ್ಟಣಂದು ಆನಿದ ವಿರಾಜಪೇಟೆದ ವಿಡಿಯೋಡು ಒಂಜಿ ಜನ ಕಮೆಂಟ್ ಮಂತಿತ್ತಂಡು. ದಾಲಾವಡು ಲೋಕಗೆ ಒಂಜಿ ತೆರಿಪಾಯರು, ನಿಕಲು ಕಟ್ಟೆ ಕಟ್ಟನಾಗ ಪೂರ ಮಾಂಸ ಪೂರ ತಿಂದದು ಬೇಲೆ ಮನ್ಪೋಲಿ ಪಂಡದು ಲೋಕಗೆ ತೆರಿಪಾಯರು ಪಂಡದು ಪಂತೇರು. ಈ ದೈವಲೆಗ್ ಪೂರ ಅಗೇಲು ಮಂತದು ಅವೇ ಕಟ್ಟೆದಲ್ಲಿ ಕೋರಿಕೆ ಎರ್ದು ಪೂರ ಅಗೇಲು ಪೂರ ಬಲಸೊಟ್ಟಿಗೆ ತಿಂದದು ಬೇಲೆ ಮನ್ಪೆರವಲ್ಲಿ ಅಂಡದು ಈ ಜನ ಪನ್ಪುನ. ರಾತ್ರಿ ಇಡೀ ಬಂಜಿ ಫುಲ್ ತಿಂದದು ಬೊಲ್ಪಾನಗ ಮೀದು ಪೋದು ತರಕಾರಿ ಉಂಡುದು ಕಟ್ಟೆ ಕಟ್ಟನಾಂಡು ನಿಕ್ಲೆಗ್ ಪೂರ ದೈವಲು ದೇವೆರು ಪೂರ ಎಡ್ಡೆ ಆಶೀರ್ವಾದ ಕೊರ್ಪೇರಂದು ನಿಗ್ಲು ಒಂಜಿ ನಂಬಿಕೆ. ನಿಗ್ಲೆಗ್ ಪೂರ ಬಾಕಿದಾಗ್ಲು ಪಂಡೇರ್ ಪಂಡದು ಐನ್ ಫಾಲೋ ಮಂತೊಂದು ಪೋಪುನ. ದಾಯಿಗ ಅವು ಅಂಚ ಮನ್ಪೆರ ಬಲ್ಲಿ ಪಂಡದು ಐನ್ ಒಂಜಿ ಚೂರ್ಲ ವಿಮರ್ಶನೆ ಮಂತೊಂಜಾರು. ಅವು ಅಂಚ ಮಲ್ಪುನ ದಾಯಿಗ ಪಂಡಂಡ ಮೈಂಡ್ ಒಂತೆ ಫ್ರೆಶ್ ಇಪ್ಪುಂಡು. ನಾನ್ ವೆಜ್ ತಿನಾಂದೆ ಬೇಲೆ ಮಂತನದಾಂಡ ವೆಜ್ ಡೇ ಇತ್ತಂಡ ಬಾರಿ ಪಂಡ ಬಾಡಿಲ ಒಂಜಿ ಎಡ್ಡೆ ಚುರುಕಾದಿಪ್ಪುಂಡು ಪನ್ಪುನ ವಿಷಯಗೆ ಬೋಡತ್. ಅಂಚನೆ ಬೋಡಂಡ ನಿಕ್ಲು ನಾನ್ ವೆಜ್ ಮಧ್ಯಾಹ್ನಗ ಪೂರ ತಿಂದುದು ವರ ತೂಲೆ, ಎಡ್ಡೆ ಜಡ ಬತ್ತಲೆ ಕಾಪುಂಡು. ಅಂಚನೆ ತರಕಾರಿ ತಿಂದುಂಡ ಜಡ ಕಮ್ಮಿ ಇಪ್ಪುಂಡು. ಆ ಉದ್ದೇಶಗ ಬೋಡಾತ್ ನಮ ದೇವಸ್ಥಾನಲೆಗ್ ಪೂರ ಪೋನಾಗ ಒಂಜಿ ಶುದ್ಧಡ್ ನಾನ್ ವೆಜ್ ಪೂರ ತಿನಾಂದೆ ಪೋಂಡ ಎಡ್ಡೆ ಅಂದ್ ಪನ್ಪುನ. ಒವುಲಾತೆ ನಮ ತಿಂದುಂಡ ದಾಲ ಪುಜಿ ಅವ್ವೇ ಅಹಂಕಾರಡ್ ಯಾನ್ ತಿಂದುಂಡ ದಾಯ್ತಾಪುಂಡು ತೂಕ ಪಂಡದು ಮನ್ಪೆರ ಬಲ್ಲಿ. ದೇವೇರು ದೈವಲ ಎಡ್ದರು ನಮ ತಿಂದುಂಡ ದಾಯ್ತ ಮನ್ಪ ತೂಕ ಅಂದ್ ಅಹಂಕಾರ ತೋಜ್ಪದು ತಿನಿಯರ ಬಲ್ಲಿ. ಅಂಚ ತೂಂಡ ಕೆಲವು ದೇವಸ್ಥಾನದಲ್ಲಿ ಪೂರ ಕಟ್ಟುನಗಲ ನಾನ್ ವೆಜ್ ತಿನ್ಪೇರು. ಅಲ್ಲು ದಾಯ್ತ ಪಂಡಂಡ ದೇವೆರೆನ್ ಗರ್ಭಗುಡಿರ್ದು ತೆತ್ತದು ಪಿದಾಯಿಗ್ ಬಾಲಾಲಯ ಮಂತದು ಬೇತೆನೆ ದೀರ್ದಿಪ್ಪೇರು. ಅಂಚನೆ ದೈವದ ಕಟ್ಟೆ ಆವಡ್, ದೈವಸ್ಥಾನಲಾವಡ್, ಆವಡ್ ಐಕ್ಲ ಅಂಚನೆ ಬಾಲಾಲಯ ಮಂತುದು ಬೇತೇನೆ ಆ ಮೊಗ್ಗ ಮೂರ್ತಿಲೆನ್ ಪೂರ ದೀಡ್ದಿಪ್ಪುವೆರ್. ಅಂಚಾದ್ ಈ ದೈವದ ಕಟ್ಟೆಲಾವಡ್ ದೇವಸ್ಥಾನಲಾವಡ್ ದೈವಸ್ಥಾನಲಾವಡ್ ಒವ್ಲಾತೆ ಅವು ಆತನೇಟ ಐಕ್ ದಾಲ ಬೆಲೆ ಇಜ್ಜಿ. ಅವು ಕಟ್ವನ ಅತಂಡ ಕಟ್ಟೆ ಅವು ಕಟ್ಟೊಂದು ಇಪ್ಪುನ ಪೊರ್ತುಡು ಮೇಸ್ತ್ರನಗ್ಲ್ನ ಕೈಟ್ ಇಪ್ಪುಂಡು. ಐಕ್ ಬೋಡಾತ್ ಐನ ಪ್ರತಿಷ್ಠೆದಪಗ ಆವಡ್ ಬ್ರಹ್ಮಕಲಸದಪಗ ಆವಡ್ ಮೇಸ್ತ್ರನಗ್ಲ್ಟ ಪಂಡುದು ಐನೊಂಜಿ ಬುರ್ದು ಕೊರ್ಪುನ ಕ್ರಮ ಉಂಡು. ಐರ್ದ್ ಬುಕ್ಕ ಪ್ರತಿಷ್ಠೆ ಪೂರ ಐನೆರ್ದ್ ಬುಕ್ಕ ಆ ಕಟ್ಟೆಗ್ ದೈವೊಲು ನೆಲೆ ಆಪ. ಅಂಚನೆ ದೇವಸ್ಥಾನದ ವಿಷಯಡ್ಲಾವಡ್ ಪ್ರತಿ ಒಂಜಿ ವಿಷಯಗ್ಲ ಅಂಚ. ಉಂದು ಯಾನ್ ಮೇಸ್ತ್ರನಗ್ಲ ಒಂಜಿ ಪವರ್ಗ್ ಅಹಂಕಾರಗ್ ಬೋಡಾತ್ ಪನ್ಪುನೆ ಅತ್ತ್. ಉಂದೊಂಜಿ ದುಂಬುದಗ್ಲ್ ಹಿರಿಯರ್ನಗ್ಲ್ ಮಲ್ತನ ಒಂಜಿ ಕ್ರಮ ಅಲ್ ಪೂರ. ಉಂದೇ ವಿಷಯಗ್ ಜೋಡು ಪಾಡ್ದಲ ಬೇಲೆ ಮಂತ್ಂಡ ದಾಲ ಆಪುಜಿ. ಉಂದೇ ವಿಷಯನ್ಲ ವಿರಾಜಪೇಟೆದ ವಿಡಿಯೋ ಪಾಡ್ದಿಪ್ಪುನಗ ಕೆಲವು ಕಾಮೆಂಟ್ ಮಂತುದೆರ್. ಅಲ್ಪಲ ಅಂಚನೆ ದೈವನ್ ದೂರಡ್ ದೀಡ್ದಿತ್ತೆರ್. ಪಂಡ ದೈವದ ಕಲ್ಲುಲೆನ್ ಪೂರ ದೂರಡ್ ದೀಡ್ದಿತ್ತೆರ್. ಅಂಚ ಅಲ್ಲು ಬೇಲೆ ಮನ್ಪುನಗ ಮುಳ್ಳು ಅವೊಂದೊಂದು ಪೂರ ಇಪ್ಪುನಗ ಬೇಲೆ ಮನ್ಪೆರ ಬಂಗ ಆಪೆದಂಡ್. ಪ್ರತಿಷ್ಠೆ ಆದಿತ್ತಿನ ದೈವ ಆವಡ್ ದೇವಸ್ಥಾನ ಆವಡ್ ಪ್ರತಿಯೊಂಜಿ ಕೆಡ್ಲ ಐಕ್ ತಕ್ಕ ಬೇಲೆ ಮನ್ಪೊಡು. ಇಂಚ ಇಕ್ ತಕ್ಕ ಬೇಲೆ ಮನ್ಪೊಡಾಪುಂಡು. ಬುಕ ನಿಗಲು ನಾನ್ ವೆಜ್ ತಿಂದುದಾವಡ್ ಜೋಡು ಪಾಡೊಂದು ಬೇಲೆ ಮಂತುಂಡಾವಡ್ ದೈವಲಾವಡ್ ದೇವೆರಾವಡ್ ದಾಲ ಶಾಪ ಕೊರ್ಪುಜೆರ್. ಅಲ್ಪ ಬುಕ ಕಲ್ಲು ಅಂಚ ಕಟ್ಟುನ ಇಂಚ ಕಟ್ಟುನ ಪಂಡುದು ಕಾಮೆಂಟ್ ಬರೊಂದಿತ್ತುಂಡು. ಅಲ್ಲುಲ ಅಂಚನೆ ಕೇಂದೆ ಎಂಕ್ಲ ಕಟ್ಟುದನ ಅಕುಲು ಅಂಚ ಕಟ್ಟೊಲಿಂದ ಪನ್ನೆಗ್ ಬೋಡಾತ್ ಅಂಚ ಕಟ್ಟುದನ ಎಂಕ್ಲ. ಬುಕ ನಿಗಲೆಗ್ ಪಂಡಿತೆರ್ನಗಲು ಸುಮಾರು ಜನ ಉಲ್ಲರ್ ನಿಗಲೆಗ್ ಆನ್ಸರ್ ಕೊರೊಂದು ಕುಲ್ಲುಂಡ ಆವಂದುಲ. ಅಂಡ ಯಾನ್ ದಾಯೆ ಕೊರ್ಪುನ ಪಂಡ ಮಲ್ಲ ಜನತಲೆಕ ಅಲ್ಲು ಬತ್ತದು ಕಾಮೆಂಟ್ ಮಂತು ಪೋಪಾರ್ ಐನ ಸುಮಾರು ಜನ ಓದುಬೇರು ಐಕ್ ಬೋಡಾತ್ ಅಗ್ಲೆಗಾನ್ಲ ಆನ್ಸರ್ ತಿಕ್ಕಡ್ ಪಂಡುದು ಯಾನ್ ಇಂಚ ಪನ್ಪುನೆ. ನಿಗ್ಲೆಗ್ ಪಂಡಿತನಗ್ಲೆಗ್ ಪಂಡುದು ಸುಖ ಇಜ್ಜಿ. ಐನಲ್ಲೇ ಬುಡ್ಕ ವನಸ್ ಪೂರ ಆದ್ ರೆಸ್ಟ್ ಪೂರ ಮುಗಿನೆರ್ದ್ ಬೊಕ್ಕ ಸಿಮೆಂಟ್ ಒಂತೆ ಕಲಪ್ಪುನ ಪಂಡುದು ಯಾನ್ ಎಂ ಸ್ಯಾಂಡ್ ಪೂರ ದಿಂಜಾದ್ ಕೊರ್ಯೆ. ಅಂಚನೆ ವಚನನ್ನೇ ಐನ್ ಪೂರ ಕೊಂಡೋದು ರಾಶಿ ಪಾಡ್ದ್ ವಚನನ್ನೇ ಐನ್ ಸಿಮೆಂಟ್ ಮಿಕ್ಸ್ ಪೂರ ಮಂತೊಂದಿಪ್ಪುನಗ ಯಾನ್ ಒಂತೆ ಗಲತ್ತ ಬಾಕಿ ಇತ್ತಿನ ಬೇಲೆಗ್ ಕಲ್ಲು ಪೂರ ದೀಡ್ದ್ ಒರಿದಿತ್ತಿನ ಸಿಮೆಂಟ್ ಐನ್ ಪೂರ ಪ್ಯಾಕಿಂಗ್ ಮಂತುದು ಐನ್ ಗಲತ್ತ ಒಂಜಿ ಫಿನಿಶ್ ಮಂತೆ ಬೇಲೆನ್. ಐರ್ದ ಬೊಕ್ಕ ಬೊಕ್ಕೊಂಜಿ ಕಟ್ಟೆಗ್ ಗಲ ಕಟ್ಟುನ ಪಂಡುದು ಐತ ಮಾರ್ಕ್ ಪೂರ ಮಂತುದು ಕೋಲುಡು ಮೆಜರ್ಮೆಂಟ್ ಪೂರ ಸರಿ ತೂದು ಐಕ್ ಯಾನ್ ಕಲ್ಲು ಕಟ್ಟೊಂದಿಪ್ಪುನಗ ಈ ಪೆಡೆ ವಚನನ್ನೇ ಒಂತೆ ಪಡಿ ಮಿತ್ತ್ ಕಟ್ಯರಗ್ ಕಲ್ಲು ಆವಡಿತ್ತುಂಡು. ಅಂಚ ಐನ್ ಚೂರು ತೆಲುಪು ಅನ್ಪೆರೆತ್ತುಂಡು. ಅಂಚಾರು ಐನ್ ಕಲ್ಲುನು ಪೂರ ತೆಲುಪು ಮಂತೊಂದಿತ್ತೆರ್. ಕಲ್ಲುಲಂತೆ ಗಟ್ಟಿ ಇತ್ತುಂಡು ಅಂಡ್ಲ ಕರ್ತುದು ದೆತ್ತುದು ರೆಡಿ ಮಂತೊಂದಿತ್ತೆರ್. ಅಂಚ ಆರಲ್ಲ ರೆಡಿ ಅಂತೊಂದಿಪ್ಪುನಗ ಎನ್ನ ಈ ಪೆಡೆ ಈ ಕಟ್ಟೆದಲ ಗಲ ರೆಡಿ ಆಂಡ್. ದೆಟ್ಟ್ ರಡ್ಡ್ ಕಲ್ಲು ತೋಜು ನಿಕ್ಲೆಗ್. ಅವು ಗಲಕ್ಕ್ ಕಟ್ಟುನ ಕಲ್ಲು ರಡ್ಡ್ ದಾಯ್ತ ಪಂಡ ಒಂಜೇ ಸೈಜ್ ದ ರಡ್ಡ್ ಕಲ್ಲುಲಿತ್ತ ಐನ್ ಅಂಗುಲಗ ಅವು ಸರಿ ಆವೊಂದಿತ್ತುಂಡು. ಅವು ದುಂಬುದ ಕಟ್ಟೆದ ಬೇಲೆ ಮನ್ಪುನಗ ಕಟ್ಟಿಂಗ್ ಮಂತುನ ಕಲ್ಲುಗೆ ಅಂಚ ಐನೆ ದೀಡ್ದ್ ಅವು ಕರೆಕ್ಟ್ ಸೈಜ್ ಬತ್ತನೆಡ್ದಾರ ಐನ್ ಕಟ್ಟುದು ಅವುಲ ಗಲತ್ತ ಫಿನಿಶ್ ಆಂಡ್. ಅಂಚ ರಡ್ಡ್ ಕಟ್ಟೆದಲ ಗಲತ್ತ ಮುಟ್ಟ ಬೇಲೆ ಫಿನಿಶ್ ಆಂಡ್. ಐರ್ದ್ ಬುಕ ಮಿತ್ತುದ ಪಡಿ ಐಕ್ಲ ಮೂಲೆ ದೀಡ್ದ್ ಅಲತೆ ಕೋಲುಡು ಅವುಲ ಅಂಚನೆ ಐನ್ ಅಂಗುಲ ಬರಿಯರೆ ಇತ್ತುಂಡು ಎತ್ತರ ಅಂಚನೆ ಅರು ಅವು ರಡ್ಡೆ ಅಂಗುಲ ಬರ್ಪುನ ಪಂಡ ತಿರ್ತುದ ಜಗದಿಗ್ ಸರಿಯಾದ್ ಮಿತ್ತುದ ಪಡಿ ಕಲ್ಲುನು ದೀಡಿಯರಗ್ ತೂಕ ಮಂತುದು. ಅಂಚ ಐತ ಕೋಲುನು ವಾಟರ್ ಲೆವೆಲ್ ಪೂರ ತೂದು ಮಾರ್ಕ್ ಮಂತುದಾತ್ ನಾಲ್ ಮೂಲೆಲ್ನ ದೀಡ್ದಾನಗ ಚಾ ಬತ್ತುಂಡು. ಅಂಚ ಇಲ್ಲಲ್ದಗ್ಲೆ ಚಾ ಕೊರಿಯರ್ ಚಾ ಪೂರ ಪರ್ದ್ ಐರ್ದ್ ಬುಕ ವಚನನ್ನೇ ಕಲ್ಲು ಪೂರ ಕರ್ತುದು ಪೂರ ಕೊರೊಂದಿತ್ತೆರ್ ಸೈಜ್ ಗ್. ಅಂಚ ಆರ್ ಕರ್ತುದು ಕೊರ್ಲೆಕನೆ ಯಾನ್ ಸೈಡ್ ಗ್ ಪೂರ ಕಲ್ಲು ದೀಡ್ದ್ ಐತ ಪಡಿತ ಸೈಡ್ ದ ಕಲ್ಲು ಪೂರ ದೀಡ್ದಾಂಡ್. ಐರ್ದ್ ಬುಕ ಬೊಕ್ಕೊಂಜಿ ಎಲ್ಯ ಕಟ್ಟೆಗ್ ಕಲ್ಲು ಕಟ್ಟುನ ಪಂಡುದು ಐಕ್ಲ ಪಡಿಕ್ ಬೋಡಾಪುನ ಅವೇ ಸೈಜ್ ಐನ್ ಅಂಗುಲ ಅಂಚ ಐತಲ ಕಲ್ಲು ಕರ್ತುದು ವಚನನ್ನೇ ಕೊರೊಂದಿತ್ತೆರ್. ಐತಲ ಕೋಲು ಪೂರ ದೀಡ್ದ್ ಐತಲ ಸುತ್ತದ ಕಲ್ಲು ಕಟ್ಟುದು ಐಕ್ ಬೋಡಾಪುನ ತುಂಡು ಪೂರ ವಚನನ್ನಗ್ ಕೈ ಬೇನೆ ಆಪುಂಡು ಪಂಡೆರ್. ಅಂಚ ಯಾನೆ ಬುಕ ಒಂತೆ ಕಲ್ಲುನು ಪೂರ ಕರ್ತುದು ಐಕ್ ಬೋಡಾಪುನ ತುಂಡುನು ಪೂರ ದೀಡೊಂದಿತ್ತೆ. ಅಂಚ ಯಾನ್ ಆ ಬೇಲೆ ಮಂತೊಂದಿಪ್ಪುನಗ ವಚನನ್ನೇ ಬಾಕಿತ್ತಿನ ಕಲ್ಲುಗ್ ಪೂರ ಜಾಯಿಂಟ್ ಪಾಡ್ದ್ ಪಂಡ ಸಿಮೆಂಟ್ ಪೂರ ಪಾಡ್ದ್ joint full finish ಮಂತೊಂದಿತ್ತೆರ್. ಐರ್ದ್ ಬೊಕ ಉಲಾಯಿಗ್ಲ ಕಲ್ಲು ಪೂರ ದೀಡ್ದ್ ಒರಿನ ಸಿಮೆಂಟ್ ಪೂರ ಪಾಡ್ದ್ ಎಂಕಲ್ನ ಇನಿತ್ತ ಈತ್ ಬೇಲೆ ಫಿನಿಶ್ ಮಂತುದು ಸೀದಾ ಇಲ್ಲಡೆಗ್ ಪೋಯ. ವಿಡಿಯೋ ಇಷ್ಟ ಆಂಡ ಮಾತ್ರ ಇನ್ಸ್ಟಾಗ್ರಾಮ್ ಬೊಕ ಫೇಸ್ಬುಕ್ ಡು ಫಾಲೋ ಮನ್ಪುಲೆ. ಅಂಚನೆ ಯೂಟ್ಯೂಬ್ ಡು ತೂವೊಂದಿತ್ತಿನಕ್ಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ.